ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 8423 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ಒವ್ವೇ ಕಾರಣರ್ದು ಕುಳ ಕಳಂಕಿತ ಎರಬಲ್ಲಿ ಧರಣಿ ಬಿರಿಂಡಲ ಪಂಡ ಈ ಭೂಮಿ ಬಾಯಿ ಬುಡ್ನಲ ಧರ್ಮನು ಬುಡಿಯರಬಲ್ಲಿ ಬಾಬನ ಜೊತೆಗ್ ಮಲ್ಪುನ ವಚನಲ ಸಹ ಸದಾ ನೆನಪುಪ್ಪಡು. ಪ್ರಶ್ನೆ: ಜೋಕುಲು ವಾ ಎಚ್ಚರಿಕೆಯನ್ನು ಪ್ರತಿ ಹೆಜ್ಜೆಡ್ಲ ದೀವನ್ನ ಮಸ್ತ್ ಅವಶ್ಯವಾದುಂಡು. ಉತ್ತರ: ಈಶ್ವರನ ಎದುರುಡು ವಾ ವಚನನು ದೆತೊಂದರು ವಾಯ್ದೆ ಅತ್ತನ ಪ್ರತಿಜ್ಞೆಯನ್ನು ಮಲ್ತೊಂದುಲ್ಲರು ಐನು ಎಂಚಿನ ಸಂದರ್ಭಡ್ಲ ನಿ ಭಾವನೆ ಮಲ್ಪೊಡು. ಈ ಎಚ್ಚರಿಕೆಯನ್ನು ದೀಪುನಿ ಮಸ್ತ್ ಅವಶ್ಯವಾದುಂಡು. ಬಾಬಾಗ ಜೋಕುಲಾಯಿನ ಬೊಕ್ಕ ಏಪಲ ಸಹ ಕೀಚಕಾದು ಉಲ್ಟಾ ಕರ್ಮನು ಮಲ್ಪೆರಬಲ್ಲಿ. ಒಂಜಿ ವೇಳೆ ಉಲ್ಟಾ ಕರ್ಮ ಮಲ್ತಿನೇ ಆಂಡಲ ಸಂಪೂರ್ಣವಾದ ಲೆಕ್ಕೊಂಡು ದೆತ್ತೊನಡಾಪುಂಡು. ಮನಮತ ಅಂಚನೆ ಪರಮತೊರ್ದು ನಡಪೆರಬಲ್ಲಿ. ಪ್ರತಿ ಹೆಜ್ಜೆಡು ಶ್ರೀಮತನೇ ನೆನಪುಪ್ಪುಡು. ಗೀತೆ: ಈರೇ ಮಾತಾ ಈರೇ ಪಿತಾದುಲ್ಲರು. ಓಂ ಶಾಂತಿ. ಭಗವಾನ್ ವಾಚ ಪಂಡ ಶಿವ ಭಗವಾನ್ ವಾಚ ತನ್ನ ಜೋಕುಲೈನ ಸಾಲಿಗ್ರಾಮದ ಪ್ರತಿ ಸಾಲಿಗ್ರಾಮ ಪಂದು ಆತ್ಮಗು ಪನ್ಪೆರು. ನಮ್ಮ ಮಾತೆನ್ನಲ ಪರಮಪಿತ ಪರಮಾತ್ಮ ನಿರಾಕಾರಾದುಲ್ಲೆರು. ಆರ್ನ ಬುಧರು ಶಿವ ಪಂಡಾದಂಡು ವ್ಯಾಪಾರಿಲು ಶಿವ ಪಂಡು ಬಿಂದುಗು ಪನ್ಪೆರು. ಬಾಬಾ ತೆರಿಪವೆರು ಆತ್ಮ ಬಿಂದು ಆದುಂಡು ಅವು ಭೃಗುಟಿದ ಮಧ್ಯಡುಪ್ಪುಂಡು ಅವಿನಾಶಿ ನಕ್ಷತ್ರ ಮೆನ್ಕೊಂದುಂಡು. ಇಂದು ಆತ್ಮದ ವಿಚಾರವಾದುಂಡು ಸುರುಕು ಇಂದೇನು ನಿಶ್ಚಯ ಮಲ್ತೊನಡಾಪುಂಡು. ಅವಶ್ಯವಾದ ನಮ್ಮ ನಿರಾಕಾರ ಬಾಬಾ ಶಿವನೇ ಓದವೆರು. ನಮ್ಮ ಅಪ್ಪ ಶಿವ ಆದುಲ್ಲಿರು. ಯಾನ ಆತ್ಮ ಆದುಲ್ಲೆ ರುದ್ರ ಪಂದು ಪಂಡುಂಡಲ ಸಹ ನಿರಾಕರಣೆ ಆದುಲ್ಲಿರು. ಕೇವಲ ಪುದರು ಬೇತೆಂಡು ಆಂಡ ಆರು ಒರಿಯೇ ಆದುಲ್ಲಿರು. ಆರು ಪರಮಪಿತ ಪರಮಾತ್ಮ ಆದುಲ್ಲಿರು. ಮಸ್ತು ದೂರೊಪ್ಪುನ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲಿರು. ಸರ್ವ ಆತ್ಮನ ಅಪ್ಪ ಆದುಲ್ಲಿರು. ಈ ನಿರಾಕಾರ ಆತ್ಮ ಸಾಕಾರ ಶರೀರೊಡ್ದು ಪಾತೆರುಂಡು. ನಿಕುಲು ಜೋಕುಲು ಎದುರುಡು ಕುಳ್ನೋನಾಗ ಶಿವ ಬಾಬಾ ಎಂಕ್ಲೆಗ್ ಓದವಿರು ಪಂಡು ನಸೆಯರುಂಡು. ಬಾಬಾಗ ತನ್ನ ಶರೀರ ಎಜ್ಜಿ ಒರಿನವು ಮಾತ ಆತ್ಮದ ಶರೀರೊಳಗೆ ತಮ್ಮ ತಮ್ಮನೇ ಆಯ್ನ ಪುದರುಂಡು. ಪರಮಾತ್ಮಗ ಒಂಜೇ ಪುದರುಂಡು. ಬಾಬಾ ತೆರಿಪೈರು ಯಾನ್ ನಿರಾಕಾರ ಶಿವ ಆದುಲ್ಲೆ. ಯಾನ್ ನಿಕುಲು ಜೋಕುಲ್ ಲೆಕ್ಕನೆ ಮನುಷ್ಯ ಸೃಷ್ಟಿದು ಪುನರ್ಜನ್ಮನೋ ಪಡೆಯರೆ ಶರೀರವನ್ನು ಧಾರಣೆ ಮಲ್ಪುವೆ. ನಿಕುಲು ಮಾತಾ ಸಾಕಾರಿಯಾದುಲ್ಲರು. ಯಾನ್ ಕೇವಲ ಇತ್ಯಾತೆ ಸಾಕಾರಿಯಾದುಲ್ಲೆ. ಕೇವಲ ಇತ್ಯಾತೆ ಪ್ರವೇಶ ಮಲ್ತದು ಓದವೆ. ಬೇರ್ನ ಆತ್ಮ ಅಂಚನೆ ನಿಖಿಲ್ನ ಆತ್ಮಕ್ಕೇನೊಂದುಂಡು. ಇಂದೇನು ಎಡ್ಡೆ ಧಾರಣೆ ಮಲ್ತೊಂದುಲ್ಲರೆಂದಿತ್ತಂಡ ಬಾಬನ ಜೊತೆ ಪ್ರೀತಿ ಇಪ್ಪುಂಡು. ಆಂಡ ಈತ್ ಪ್ರೀತಿ ಎರೆಗಳ ಇಜ್ಜಿ ಪಂಡು ಮೋನೆ ತಜಿಪವಿರು. ಮೋನೆ ಅರಳೊಡು ಪಂಡು ಬಾಬಾ ತೀರಿಪೋಯಡು. ಎಂಚ ಕನ್ಯೆ ಪತಿನ ಜೊತೆ ಮಿಲನ ಮಲ್ಪನಾಗ ಆಭರಣ ಇಂಚಿನನ್ನು ಧಾರಣೆ ಮಲ್ತದು ಅತನ ಧರಿಸದು ಮೋನೆ ಅರಳುಂಡು. ನಿಕುಲು ಜೋಕುಲೆಗ್ ಜ್ಞಾನದ ಶೃಂಗಾರನು ಮಲ್ಪೊಡಾಪುಂಡು. ಐತಾವರ ಖುಷಿತನ ಸೇರುಡು. ನಿಕ್ಲೇನು ಒವ್ವೇ ಸಾಕ್ಷಾತ್ಕಾರದ ರೂಪುಡು ತಿಕ್ಕದು ಪಾಡ್ಪಾವ್ಜಿ. ಬೊಕ್ಕ ಮಾತೆಲ್ಲ ದೇಹಾಭಿಮಾನಿ ಆದುಲ್ಲಿರು. ತಮ್ಮ ಶಾಕಾರಿ ಶರೀರೊಡೆ ತಿಕ್ಕದು ಬುಡ್ತಾರು. ನಿರಾಕಾರಾಯನ ಏನನ್ನು ನೆನಪು ಮಲ್ಪುಲೆ ಪಂದು ಬಾಬಾ ಪನ್ಪೆರು. ಹೇ ಮುದ್ದಾಯನ ಜೋಕುಲೆ, ಹೇ ಆತ್ಮಲು ಯಾನು ಪರಮಾತ್ಮ ಈ ಬ್ರಹ್ಮನ ಶರೀರೊಡ್ದು ಓದವೆ. ಇಡ್ಜಿ ಪಂಡಿತ್ತಂಡ ಎಂಚ ಓದಾವಡು ಪಾವನ ಅದು ಮಲ್ಪರೆ ಅವಶ್ಯವಾದ ಶರೀರ ಬೂಡಾಪುಂಡು. ಇಂದು ಡ್ರಾಮುಡು ನಿಶ್ಚಿತವಾದುಂಡು. ಶರೀರ ಇಜ್ಜಂದ ಯಾನು ಎಂಚ ಬರ್ಪುನಿ ಎಂಚ ಶ್ರಾದ್ದನು ತಿನ್ಪೋಯರು ಅಪಗ ಆತ್ಮನು ಲೆಪ್ಪುರು. ಬ್ರಾಹ್ಮಣರಿಗೆ ದಾದಾಂಡಲಾಪುಂಡೆ ಆತ್ಮ ಪಾತೆರುಂಡು ಸಮಾಚಾರನು ಪನ್ಪುಂಡು. ಅಂಚೆನೆ ಸಹ ಡ್ರಾಮಾನುಸಾರನ ಆಪುಂಡು. ಪನ್ಪುನಿ ಸಹ ಡ್ರಾಮುಡು ನಿಶ್ಚಿತವಾದುಂಡು. ಒವ್ವು ಒಂಜಿ ಶರೀರನು ಬುಡ್ದು ಕುಡಂಜನು ಪಡೆಪುಂಡು. ಐಕ್ ಪಿತೃ ಪಂದು ಪನ್ಪೆರು. ಆತ್ಮಗು ಪಿತೃ ಪಂದು ಪನ್ಪೆರು. ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಜ್ಞಾನಸಾಗರ ಆದುಲ್ಲೆರು. ನೀರ್ದ ಸಾಗರದ ಪಾತೆರಜ್ಜಿ. ಮನುಷ್ಯರು ದೇಹಾಭಿಮಾನುಡು ಬರಂದು ಏತೊಂಜಿ ಪತಿತ ಆದುಲ್ಲೆರು. ಕುಡ ನಿಕುಲು ಆತ್ಮಾಭಿಮಾನಿ ಅದು ಪಾವನ ಆವಂದುಲ್ಲರು. ಆತ್ಮ ಪವಿತ್ರ ಆವಂದುಂಡು. ಬಾಬನ್ನು ಏತು ನೆನಪು ಮಲ್ಪರು. ಯೋಗೊರ್ದು ನಿಕುಲ್ನ ಮಾತೆರ್ನಲ ವಿಕರ್ಮ ಭಸ್ಮ ಆಪುಂಡು. ಪಾಪ ನಾಶ ಆಪುಂಡು. ನಿಕುಲೆಗ್ ಗೊತ್ತುಂಡು ಮಮ್ಮ ಬಾಬಾ ಏತೊಂಜಿ ಪರಿಶ್ರಮ ಮಲ್ತೊಂತೆರು. ಆಂಡಲ ಸಹ ಕರ್ಮ ಭೋಗನು ಸಮಾಪ್ತಿ ಮಲ್ಪೊಡಾಂಡು. ಜನ್ಮ ಜನ್ಮಾಂತರದ ಪುದೆ ತರತಮಿತ್ತುಂಡು. ಐನು ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ಅಂತ್ಯೊಡೆ ಲೆಕ್ಕಾಚಾರ ಸಮಾಪ್ತಿ ಆಪುಂಡು.
ಇಂದು ರುದ್ರಮಾಲೆ ಪನ್ಪುನ ನಿಕುಲು ಜೋಕುಲೆ ಗೊತ್ತುಂಡು. ಎನ್ಮದ ಮಾಲೆಲ ಉಂಡು 14 ಸಾರತ ನೂತ ಎನ್ಮದ ಮಾಲೆಲ ಉಂಡು. ಪ್ರಜೆಕುಲಂತೂ ಮಸ್ತ್ ಜನ ಉಳ್ಳಿರು. ರುದ್ರಮಾಲೆದ ಕುಲೆ ಅತ್ತೆ ಇಡೀ ಜಗತ್ತು ಏರು ಮಾತ ಆತ್ಮಲುಳ್ಳಿರು ಮಾತೆರ್ಲ ರುದ್ರಮಾಲೆದ ಕುಲಾದುಳ್ಳಿರು. ಬಾಬಾಗ ಮಾತೆರ್ಲ ಜೋಕುಲಾದುಳ್ಳಿರು ಪೂರ್ಣ ವಂಶಕೊಂಡತ್ತೆ. ಇಂದು ಶ್ರೀ ಶ್ರೀ ಶಿವಬಾಬನ ಮಾಲೆಯಾದುಂಡು. ಬಾಬಾ ತೆರಿಪವರು ಜೋಕುಲೆ ಆತ್ಮಾಭಿಮಾನಿಯಾದ ಬಾಬನ ಸಂಪೂರ್ಣ ನೆನಪು ಮಲ್ಪೊಡು. ನಿಕುಲು ಏನನು ನಿಕ್ಲೆನು ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ತಾಡ ನಿಕಲ ವಿಕರ್ಮ ಭಸ್ಮ ಹಾಕೊಂಡು ಇಜ್ಜಿ ಪಂಡಿತನ ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಬಾಬಾ ಪದೇ ಪದೇ ಪನ್ಪೆರು ಜೋಕುಲೆ ಮರಪೊಡ್ಚಿ ಆಂಡ ಮಾಯೆ ಮರಪದ ಬುಡ್ಪುಂಡು. ಎಂಕುಲು ಏತು ಸಮಯ ಶಿವಬಾಬನ ನೆನಪು ಮಲ್ತದ ಪಂಡು ನಿಕಲ್ನ ಕೈತಲು ದಿನಚರಣೆ ದಿವನಡಾಪುಂಡು. ಒಂಜಿ ಕ್ಷಣಕ್ಕಾದ ನೆನಪು ಮಲ್ಪರೇನು ಸುರು ಮಲ್ಪ ಪಂಡಿತಂಡ ಅಭ್ಯಾಸ ಆದ ಬಿಡ್ಪುಂಡು. ಆ ಅಂತರ್ಯುಡು ಬಾಬನ ನೆನಪೆ ಉಪ್ಪುನಂಚಿನ ಸ್ಥಿತಿಟ್ಟು ಜಮಾ ಮಲ್ತೋನಡಾಪುಂಡು. ಇಂಚಿನ ನೆನಪುಡುಪುನಕುಲೆ ವಿಜಯಮಾಲೆದ ಅಷ್ಟರತ್ನ ಆದುಪ್ಪರು. ಇಂದೆಟ್ಟು ಪ್ರಯತ್ನ ಮಲ್ಪುಡು ಏ ರೇತು ಮಲ್ಪೆರು ಆತು ಪಡೆಪೆರು. ಸನ್ಯಾಸುಲು ಇಲ್ಲು ಮಠ ಬುರ್ದು ಪೊಪ್ಪೆರು. ಕುಡ ಮಹಳುಡು ಬತುದುಪ್ಪೆರು. ವಾಸ್ತವಡು ಈ ಕಾನೂನು ಇಜ್ಜಿ ನಮಕ್ ಅಲ್ಪ ಅಪಾರ ಸುಖ ತಿಕ್ಕುಂಡು. ಬಾಬಾ ತನ್ನ ಬಾಹುಡು ಅದನ ಕೈಟ್ ಸಮಾವೇಶ ಮಲ್ತೊಂದು ಪನ್ಪೆರು. ಮಧುರ ಜೋಕುಲೆ ಎಂಕುಲು ಮಸ್ತ್ ಶ್ರೀಮಂತ ಅವಡು ಪಂಡು ಇಷ್ಟ ಮಲ್ತೊಂದು ಉಳ್ಳರ್ ಪಂಡಿತ್ತಂಡ ಅನೇಕುಲು ಭವಿಷ್ಯಗಾದ ಅಂಚಿನ ಪುರುಷಾರ್ಥನು ಮಲ್ಪೊಡು. ಮುಲ್ಪದ ಮಾತಾ ಶ್ರೀಮಂತಿಕೆ ಮಣ್ಣು ಪಾಲಾದುಪ್ಪುಂಡು. ಅಪಘಾತ ಅಂಡ ಸೂಪೊತ್ತುಂಡು ವಿಮಾನ ಬುಡ್ದು ಪೂಪುಂಡು ಪಂಡಿತ್ತಂಡ ಕಲ್ವೆರು ಲೂಟಿ ಮಲ್ತೊಂದು ಸಾಮಾನು ತೆತೊಂದು ಬಲ್ತು ಪೋಪೆರು. ಇತ್ತೆ ಈ ಬಾಂಬು ಇತ್ಯಾದಿ ಮಾತೆಲ್ಲ ಮಲ್ತಿದ್ದೇರು. ಇಂದೆರ್ದು ಮಸ್ತ್ ಜನಕುಲು ಸೈಪೇರು. ಇತ್ತೆದ ಪಾತೆರನು 5 ಬೊಕ್ಕ ಗಾಯನ ಮಲ್ಪೊಡಾಪು. ಏರು ಮಾತ ಲಕ್ಷಾಧೀಶ್ವರರುಳ್ಳಿರು ಅಕುಲು ಮಾತೆರ್ಲ ಸಮಾಪ್ತಿಯಾದುಪ್ಪೇರು. ಅಮೇರಿಕ ಏತು ಶ್ರೀಮಂತ ರಾಷ್ಟ್ರವಾದುಂಡು. ಈ ಮೃತ್ಯುಲೋಕಡು ಅಮೇರಿಕ ರಾಷ್ಟ್ರ ಸ್ವರ್ಗದ ಲೆಕ್ಕ ಇತ್ತುಂಡು. ಅಂಡ ಮರೀಚಿಕೆದ ಸಮಾನ ಆದುಂಡು. ಇಂದು ಅಂತೂ ನಿಕುಲು ತೆರಿಯೊಂದರು ಅವುಲ ಸಹ ಮೃತ್ಯುದ ಎದುರುಡು ಉಂತುದುಂಡು ಪಂಡು. ಸ್ವಯಂ ಅಕುಲ ಸಹ ತೆರಿಯುನೇರು ಅವಶ್ಯವಾದ ಭಗವಂತೆಲ್ಲ ಉಪ್ಪರು. ಪರಮಪಿತ ಪರಮಾತ್ಮನೆ ಸ್ಥಾಪನೆ ಅಂಚಿನ ವಿನಾಶದ ಕಾರ್ಯವನ್ನು ಮಲ್ಪೆರೆ ಬರ್ಪಿರು. ಮಲ್ತದು ಮಲ್ಪವನಂಚಿನಾರೇ ಬ್ರಹ್ಮನ ಮೂಲಕ ಸ್ಥಾಪನೆ. ಇತ್ತೆ ನಿಕುಲು ಕುಳ್ದರತ್ತೆ ಜೋಕುಲೆಗು ಬ್ರಾಹ್ಮಣರೆಂದು ಪನ್ಪಿರು. ನಿಕುಲು ತಾತರ್ದು ಆಸ್ತಿ ಪಡೆಪರು. ಶ್ರೀಮತಲ ಶ್ರೇಷ್ಠವೈನವು ಪಂಡು ಗಾಯನ ಉಂಡು. ಐದವರ ಐತಲೆಕನೆ ನಡಪೊಡಾಪುಂಡು. ದೇವತೆಲ ಓಡಾಪುಂಡು. ಬಾಬಾ ತೆರಿಪೋಯರು ಈ ಸಮಯಡು ಪ್ರತಿಯೊರ್ಲ ದುರ್ಯೋಧನನ ಅಂಚೆನೆ ದ್ರೌಪದಿ ಆದುಲ್ಲಿರು. ಒಂಜಿ ಕಥೆಟುಂಡು. ದ್ರೌಪದಿ ಏರ್ನೋ ಇಲ್ಲಡು ಪುನಗ ಕೀಚೆಗೆ ದ್ರೌಪದಿನ ಪಿರವಡು ಬೂರಿಯೇ. ವಾಸ್ತವಡು ಮಾತೆರ್ಲ ದ್ರೌಪದಿಯರೇ ಆದುಲ್ಲಿರು. ಕುಮಾರಿಯ ತಂಡ ಮಾತೆರ್ಲ ದ್ರೌಪದಿಯರುಲ್ಲಿರು. ಕಣ್ಣೀರು ಸರ್ವಿಸ್ಗಾದು ಪೋನಗ ಕೀಚಕರು ಪಿರವಡು ಬೂರಿರು. ಭೀಮೆ ಕೀಚಕನು ಹಾಕಿಯೇ ಬಂದು ಬರೆತಿರು. ಕೀಚಕೆ ಬಂಡ ಸಂಪೂರ್ಣ ಕೊಳಕಾನಿನಕುಲು ಪನ್ನಗ ಅಕುಲ್ಲ ಪಿರವಡು ಪೂರ್ವೆರು. ಐದವರ ದ್ರೌಪದಿನ ಅಪ್ಪ ಬತ್ತದು ಅಪವಿತ್ರಾಪುನೆರ್ದು ರಕ್ಷಣೆ ಮಲ್ಪಿರು. ಕಣ್ಣೀರು ಮಸ್ತ್ ಎಚ್ಚರಿಕೆಡು ಇಪ್ಪೊಡಾಪುಂಡು. ಕೀಚಕ ಇಂಚಿನಕ್ಲು ಮಾತೆನಲ ವಿಚಾರಲು ಸಹ ಇತ್ಯದಾದುಂಡು. ಅಕ್ಲೆರ್ದು ಮಸ್ತ್ ಜಾಗೃತ ಆದುಪ್ಪೊಡು. ಒಂಜಿ ವೇಳೆ ಬಾಬನ ಕೈತಲ್ ಬತ್ತದು ಕೂಡ ಕೀಚಕ ಎರಡ ಧರ್ಮರಾಜೆ ವಾಗತಿ ಮಲ್ಪೆ ಪಂದು ಗೊತ್ತಿಜ್ಜಿ. ಐಲ್ಲ ಈ ಜೋಕುಲಿಗೆ ಸಾಕ್ಷಾತ್ಕಾರ ಮಲ್ಪೊಡಾಪುಂಡು. ಮಸ್ತ್ ಶಿಕ್ಷೆಯನ್ನು ಭೋಗಿಸೊಂದಿತ್ತೆರು. ಐಕಾದು ಬಾಬನ ಜೊತೆಗೆ ಕೇನೊಡಾಂಡು. ಬಾಬಾ ತೆರಿಪೇರು ಸಾಕ್ಷಾತ್ಕಾರ ಮಲ್ಪನಾಗ ಖಂಡಿತ ಸಹನೆ ಮಲ್ಪೊಡಾಪುಂಡು. ಐತ ಪಾಪರ್ದು ಲೆಕ್ಕಾಚಾರ ತುಂಡಾದುಪ್ಪುಂಡು. ಬಾಬಾ ಏರ್ನ ಲೆಕ್ಕಾಚಾರನು ದಿವೊಂಜೀರು. ಬಾಬಾ ತೆರಿಪೇರು ಕೀಚಕ ಅತ್ತನ ದುರ್ಯೋಧನ ಬಲ್ಲಿ. ಕಂಸ ಜರಸಂದ ಶಿಶುಪಾಲ ಈ ರೀತಿ ಏತೊಂಜಿ ಪುದರಲುಂಡು. ಏರು ವಿಕಾರಿಯಾದುಪ್ಪಿರು. ಅಕುಲು ಕಂಸನಾದುಪ್ಪಿರು. ಕಣ್ಣೀರನು ಮಸ್ತ್ ಸತಾಯಿಸವಿರು. ಇತ್ತೆ ನಿಕುಲು ಜೋಕುಲು ದೇವತೆ ಆಪನೆಕ್ಕಾದು ಬ್ರಾಹ್ಮಣರಾವುದುಲ್ಲರು. ಬ್ರಾಹ್ಮಣರ ಕುಲದ ಕಳಂಕ ಆಯರ ಬಲ್ಲಿ. ಕಳಂಕ ಪಾಡಿಯರ್ಡ ಕುಲ ಕಳಂಕಿತ್ತಾದು ಬಿಡ್ಪರು. ಕುಲ ಕಳಂಕಿತ್ತೆರ್ನ ಮೋನೆನು ಏಪಗುಲ ತೀಯರ ಬಲ್ಲಿ. ಅಕಲ್ನಂಚಿನ ಪಾಪಾತ್ಮರು ಇಡೀ ಜಗತ್ತಡಿ ಏರ್ಲ ಇಜ್ಜಿರು. ಮುಲ್ಪ ಬಾಬಾ ಬತದು ಸ್ವರ್ಗದ ಮಾಲಿಕಾದ ಮಲ್ಪೆರು. ಅಕ್ಲೆಗೆ ವಿಚ್ಛೇದನ ಕೊರ್ಪೆರು. ಅಕ್ಲೆಗೆ ಅಜಾಮಿಲ ಪಾಪಿ ಪನ್ಪೆರು. ಅಂಡ ಅಕ್ಲೆನ ಉದ್ಧಾರ ಮಲ್ಪೊಡಾಪುಂಡು. ಶಿಕ್ಷೆಯನ್ನು ಭೋಗಿಸಿದು ಮಸ್ತ್ ಪೀಡಿತರಾದುಪ್ಪಿರು. ಆತ್ಮಗು ಮಸ್ತ್ ದುಃಖ ಆದುಪ್ಪುಂಡು. ಪರಂಪಿತ ಪರಮಾತ್ಮನ ಬೇಹದ್ದದ ಬಾಬಾಗ ವಿಚ್ಛೇದನ ಕೊರ್ಪೆರು. ಇಂಚಿನ ಪಾಪಾತ್ಮರು ಜಗತ್ತಡಿ ಏರ್ಲ ಇಜ್ಜಿ
ಜಗತ್ತು ಮಸ್ತ್ ಕೊಳಕಾದುಂಡು ಮಸ್ತ್ ಎಚ್ಚರಿಕೆಯನ್ನು ದೀವನೊಡಾಪುಂಡು ಸುರುಸುರುಕು ಏಪ ಬಟ್ಟಿಡ್ತೆರು ಅಪಗ ಮಾತಾಪಿತ್ತರು ಏತೊಂಜಿ ಸಂಭಾಲನೆ ಮಲ್ತೊನಡಾಪುಂಡು. ಮಾಯೆ ಮಸ್ತ್ ಕಠಿಣವಾದುಂಡು ಆಯ್ನೆಡ್ದವರ ಬಾಬ ತಿರಿಪೇರು ಜೋಕುಲೆ ಪವಿತ್ರಾದೀತದು ಬಾಬಾರ್ದು ಆಸ್ತಿನ ಪಡೆಪನತ್ ಶಕ್ತಿ ಉಂಡೆ ಬುದ್ಧಿ ಪನ್ಪುಂಡು ಎಂಕುಲು ಜೋಕುಲಾದುಲ್ಲ ಐತವರ ಬಾಬಾನ ಪುದರ್ನ ಹಾಲು ಮಲ್ತೊಂದುಲ್ಲೇನೆ. ಬಾಬಾ ಪನ್ಪೆರು ಯಾನು ಬತ್ತದು ನಿಕುಲು ಜೋಕುಲೆನು ಪಾವನ ಮಲ್ಪೆರೆಗಾದು ಪತಿತ ಜಗತ್ತುಡು ಪತಿತ ಶರೀರುಡು ಬರ್ಪನೆ ಏತೊಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ ಆಂಡಲ ಕಲಂಕೊನು ಪಾಡಿಯರ್ಡ ಮಸ್ತ್ ಶಿಕ್ಷೆನ ಅನುಭವಿಸೋಡಾಪುಂಡು ನೆನೆಪು ದೀವನೊಡಾಪುಂಡು ಮುಲ್ಪ ಮಸ್ತ್ ಪ್ರಾಪ್ತಿ ಉಂಡು ಸ್ವರ್ಗದ ಮಾಲಿಕಾದುಪ್ಪರು ಅಂಡ ನಡತೊಂದು ಬಾಬನ ಕೈಬುಡಿಯರ್ಡ ಒಂಜೇ ಸರಿ ಮಣ್ಣುಡು ಪೋಪರು ಮಾಯೆ ಎದುರುಡುಪ್ಪುನಕಲ್ನ ಮೂಂಕುನು ಪತ್ತುಂಡು ಐನೆಡ್ದವರ ಎಚ್ಚರವಾದುಪ್ಪಡು ಬಾಬಾ ಜೋಕುಲೆಗಾದು ಪ್ರತಿಜ್ಞೆ ಮಲ್ತಿನ 5 ಬಕ್ಕ ಅಪವಿತ್ರ ಎರಡ ಮಸ್ತ್ ಕಠಿಣ ಶಿಕ್ಷೆ ಅನುಭವಿಸೋಡಾಪುಂಡು ಈಶ್ವರನ ಜೊತೆತ ಅನುಭವ ಮಲ್ತದು ಪ್ರತಿಜ್ಞೆ ಮಲ್ತಿ ಬೊಕ್ಕ ಸಂಪೂರ್ಣವಾದ ನಿಭಾವನೆ ಮಲ್ಪಡಾಪುಂಡು ಈಶ್ವರನ ಜೊತೆ ವಚನ ಅತ್ತಂದ ಪ್ರತಿಜ್ಞೆ ಮಲ್ಪುನಿ ಮುಲ್ಪದ ಪಾತೆರಾದುಂಡು ಶಿವಬಾಬಾ ಪನ್ಪೆರು ಎಂಕುಲು ಪವಿತ್ರ ಅದು ಭಾರತನು ಸ್ವರ್ಗವಾದ ಮಲ್ತೊಂದುಲ್ಲ ಬಂದು ಪ್ರತಿಜ್ಞೆ ಮಲ್ಪುಲೆ ಒಂಚು ವೇಳೆ ಪ್ರತಿಜ್ಞೆನು ತುಂಡು ಮಲ್ತಡ ಸಮಾಪ್ತಿಯಾದುಪ್ಪರು ಧರಣಿ ಬೆರಿಂಡಲ ಪಂಡ ಭೂಮಿ ಬಾಯಿ ಬುಡ್ನಲ ಧರ್ಮನು ಬುಟ್ರೆ ಬಲ್ಲಿ ಸೈಯೋಲಿ ಆಂಡಲ ಸಹ ಈ ಪ್ರತಿಜ್ಞೆನು ಬುಟ್ರೆ ಬಲ್ಲಿ ಪಾತೆರ ಕೊರ್ದು 5 ಬೊಕ್ಕ ಬದಲಾದ ಬುಟ್ಪೆರತ್ತೆ ಇತ್ತೆ ನಿಕುಲು ಪರಂಪಿತ ಪರಮಾತ್ಮಂಗ ಪ್ರತಿಜ್ಞೆನ ಮಲ್ಪರು ಒಂಜಿ ವೇಳೆ ಪಾತೆರ ಬದಲಾಂಡ ಧರ್ಮರಾಜರದು ಶಿಕ್ಷೆನ ಅನುಭವಿಸೋಡಾಪುಂಡು ಫಲನು ಕೊರ್ಪುನಕುಲು ಬಾಬನೆ ಅತ್ತೆ ದಾನ ಪುಣ್ಯದ ಫಲನು ಬಾಬನೆ ಕೊರ್ಪೆರು ಶಿಕ್ಷೆನು ಕೊರ್ಪೆರು ಮಲ್ಪುನಾರಾದುಲ್ಲಿರು ಐದವರ ನಿಕುಲು ಮಸ್ತ್ ಎಚ್ಚರಿಕೆಡುಪ್ಪುಡು ಮುಲ್ಪ ಎದುರುಡು ಕುಲ್ದರು ಪಿರವುಡು ಕಂಸೆ ಕೊಕ್ಕರಲ ಜೊತೆ ಉಪ್ಪುಡಾಪುಂಡು ಬಾಬಾ ತೆರಿಪೇರು ಗೃಹಸ್ಥ ವ್ಯವಹಾರಡಿತ್ತದು ಮಾಮ ಚಿಕ್ಕಪ್ಪ ಮಕ್ಕಳು ಮಾತೆರಲ ತೂಂದಿತ್ತನಲ್ಲ ಒರಿ ಬಾಬನೇ ನೆನಪು ಮಲ್ಪುಡು ಇಂದು ಸಾಧಾರಣವೈನ ಸತ್ಸಂಗತ್ತು ಆ ಕ್ರಿಶ್ಚಿಯನ್ನರು ಒಂಜಿ ಸರಿ ಭಾಷಣಡು ಮಸ್ತ್ ಜನ ಕ್ರಿಶ್ಚಿಯನರಾದು ಮಲ್ತೊನೀರು ಮುಲ್ಪ ಆ ರೀತಿಯಾರಿಗೂ ಸಾಧ್ಯಜ್ಜಿ ಮುಲ್ಪ ಬದುಕುತ್ತಿಲಕನೆ ಸಯ್ಯೋಡಾಪುಂಡು ಶ್ರೀಮಂತರಕ ನಡಪೋಡಾಪುಂಡು ದೇಹಾಭಿಮಾನಡು ಬುಡ್ದು ನಿಕ್ಲಿನ ಆತ್ಮ ಬಂದು ತಿರಿಯೋಡಾಪುಂಡು ಆತ್ಮ ಪರಮಾತ್ಮ ಮಸ್ತ್ ಸಮಯ ಕಳೆಯೊಂದೇರು ಇತ್ತೆ ಆ ಸದ್ಗುರು ದಲ್ಲಾಲಿದ ರೂಪಡು ತಿಕ್ಕದಿರು ಬಾಬಾ ಏನ ನೆನಪು ಮಲ್ತಾಡ ನಿಕ್ಲಿನ ದೋಣಿ ಪಾರಾಪುಂಡು ಪಂಡು ಪನ್ಪೆರು ಕೈ ಬುಡಿಯರ್ಡ ಸಮಾಪ್ತಿ ಮಹಾನ್ ಪಾಪಾತ್ಮ ಅತ್ಪಾರು ಅಂಚಿನ ಮಹಾನ್ ಪಾಪಾತ್ಮನು ಸಹ ತೂವೋಡು ಪಂಡಿತನ ಮುಲ್ಪನೆ ತೂವಲಿ ಬಾಬಾ ಪನ್ಪೆರು ನಿಕುಲು ಜೋಕುಲು ಪತಿತ ಅದುಪ್ಪೆರ ಬಲ್ಲಿ ಪುಣ್ಯಾತ್ಮರಾವುಡು ಯೋಗುಡು ಪುನಗ ಪಾಪಡ್ದು ಮುಕ್ತ ಅದುಪ್ಪರು ಕುಸ್ತಿಡು ಎಚ್ಚರಿಕೆವಾದುಪ್ಪಡು ಇಜ್ಜಿ ಪಂಡಿತನ ಮಾಯೆ ಕೆಲವೊಂದ್ಸರಿ ಬೇರಿಕ್ಕು ಹಾಕದು ಬಿಡ್ಪುಂಡು ಮಾಯದ ಮಿತ್ತು ವಿಜಯ ಗಳಿಸವನು ಚಿಕ್ಕಮ್ಮನ ಇಲ್ಲುದಲೆ ಕತ್ತು ಇಂದು ಸತೋಪ್ರಧಾನ ಸನ್ಯಾಸವಾದುಂಡು ನಿಕುಲು ಜೋಕುಲು ಮಸ್ತ್ ಎಚ್ಚರಿಕೆಡುಪ್ಪಡು ಬೇತಕ್ಲ ಮತತಲಕ ನಡತಡ ಸೈತು ಪೋಪರು ಬಾಬಾಗು ಪತ್ರನು ಬರೆಯಬೇರು ಬಾಬಾ ಎಂಕಲ್ನ ಮಿತ್ತು ಕ್ಷಮೆ ಮಲ್ಪುಲೆ ಪಂಡು ಮಾಯೆಗು ಪನ್ಲೆ ಐಕು ಬಾಬಾ ಪನ್ಪೆರು ಇಜ್ಜಿ ಎಡ್ಡೆ ಬಿರುಗಾಳಿನ ಪಾಡ್ಲೆ ದುಃಖ ವಿಕರ್ಮದ ಪರ್ವತನೇ ಬುರ್ಪಲೆ ಎಡ್ಡೆ ಮೂಂಕುನು ಪತನೋಡು ಪಂಡಿತ್ತಂಡ ಮಾಯೆಗೆ ಯಾನ ಆದೇಶನು ಕೊರಪೆ ಸ್ವರ್ಗಗೂ ಯೋಗ್ಯ ಆದುಲ್ಲರೇ ಪಂಡು ತೂವೋಡು ಪಂದು ಪನ್ಪೆ ಕೃಪೆ ಮಲ್ಪಲೆ ಆಶೀರ್ವಾದ ಮಲ್ಪಲೆ ಪಂದು ಪಂಡ್ರೆ ಬಲ್ಲಿ ಶಾಲೆಡಿ ಏರ್ನ ಮಿತ್ತಾಂಡಲ ಕೃಪೆ ತೋರಿಪವೇರೆ ಆಕಲು ಓದೋಡಾಪುಂಡು ಇಂದು ಜ್ಞಾನವಾದುಂಡು ಅಂಧಶ್ರದ್ಧೆದ ಪಾತೆರತ್ತು ಇಂದು ಒವ್ವೆ ಸಾಧಾರಣ ಸತ್ಸಂಗತ್ತು ಇಂದು ಈಶ್ವರ್ಯ ಸತ್ಸಂಗವಾದುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಬಾಬನ ಕೈತಲು ವಾ ಪ್ರತಿಜ್ಞೆ ಮಲ್ತದರು ಐತಲೆಕನೆ ಸ್ಥಿರವಾದುಪ್ಪಡು ಏಪಲ ಸಹ ಕೊರ್ನ ಪಾತೆರನು ಬದಲಾವಣೆ ಮಲ್ಪೆರೆ ಬಲ್ಲಿ ಮಸ್ತ್ ಎಚ್ಚರಿಕವಾದುಪ್ಪಡು ರಡ್ಡು ತಮ್ಮ ಅಂಚೆನೆ ಬೇತಕಲ್ನ ಕಲ್ಯಾಣದ ಶೃಂಗಾರ ಮಲ್ಪೊಡಾಪುಂಡು ಏಪಲ ಸಹ ದೇಹಾಭಿಮಾನಿ ಅದು ಸಾಕಾರ ಶರಡು ತಿಕ್ಕದು ಬುರ್ರೆ ಬಲ್ಲಿ ಬೇತಕ್ಲೆಲ್ಲ ತಿಕ್ಕದು ಪಾಡ್ರೆ ಬಲ್ಲಿ. ವರದಾನ ಪ್ರತಿ ಆತ್ಮಲಿಗೂ ಸೆಕೆಂಡ್ ಮುಕ್ತಿ ಜೀವನೋಕ್ತಿದ ಅಧಿಕಾರ ಕೊರ್ಪುನಂಚಿನ ಮಾಸ್ಟರ್ ಸದ್ಗುರು ಭವ ಇತ್ತೆ ಮುಟ್ಟಲ ಮಾಸ್ಟರ್ ದಾತ ಅತ್ತಂದ ಮಾಸ್ಟರ್ ಶಿಕ್ಷಕನ ಪಾತ್ರ ಅಭಿನಯ ಮಲ್ತೊಂದುಲ್ಲರು
ಆಂಡ ಇತ್ತೆ ಸದ್ಗುರುನ ಜೋಕುಲಾದ ಗತಿ ಬೊಕ್ಕ ಸದ್ಗತಿದ ವರದಾತನ ಪಾತ್ರ ಅಭಿನಯ ಮಲ್ಪೊಡಾಪುಂಡು. ಮಾಸ್ಟರ್ ಸದ್ಗುರು ಅರ್ಥಾತ್ ಸಂಪೂರ್ಣ ಅನುಸರಣೆ ಮಲ್ಪನಂಚಿನಕುಲು ಸದ್ಗುರುನ ವಚನದ ಮಿತ್ತು ಸದಾ ಸಂಪೂರ್ಣ ರೀತಿಯಲ್ಲಿ ನಡಪನಂಚಿನಕುಲು ಇಂಚಿನ ಮಾಸ್ಟರ್ ಸದ್ಗುರುವೆ ಸೆಕೆಂಡ್ ದೃಷ್ಟಿರ್ದು ಸಂಪನ್ನ ಮಲ್ಪನ ಅರ್ಥಾತ್ ಮುಕ್ತಿ ಜೀವನ್ ಮುಕ್ತಿದ ಅಧಿಕಾರ ಕೊರ್ಪುನಂಚಿನ ಬಾಬನು ಆತನ ಸೇವೆನು ಮಲ್ಪೆರೆ ಸಾಧ್ಯ. ಸ್ಲೋಗನ್: ಆಜ್ಞಾಕಾರಿಯಾದಿತ್ತಂಡ ಬಾಪ್ದಾದನ ಹೃದಯದ ಆಶೀರ್ವಾದದ ಪ್ರಾಪ್ತಿಯಾದಪ್ಪುಂಡು. ಅಚ್ಚ. ಓಂ ಶಾಂತಿ.